ಅದೇ ಬಾಲೆ ಜಾತ್ರೆ ಬಲ ಐಸ್ ಕ್ರೀಮ್ ಎತ್ಕೋರ್ಪೆ ಬಂತಿ ಈಗ ಎತ್ಕೋರೋಣ ಹಿಂಗೆ ಯಾವ ವೆಲ್ಕಮ್ ಬ್ಯಾಕ್ ಟು ಬಾಲಾಜಿ ತುಲ್ಲಾಗ್ ಇನಿ ಅಂಕುಲು ಪೆರ್ಡೂರು ಜಾತ್ರೆ ಪೋಂಡುಲ್ಲ ಪಂಡ ಇನಿ ಹೇಳ್ತೀನಿ ಪೆರ್ಡೂರು ಜಾತ್ರೆ ಪಕ್ಕ ರಥೋತ್ಸವ ಅಂಚ ರಥೋತ್ಸವ ತೂರೇನಿ ಪೋಂಡುಲ್ಲ ಪೆರ್ಡೂರ್ಗು ಪೋಯಿ ಅಲ್ಪ ಒಂತೆ ಎಂಜಾಯ್ ಮಲ್ಪುಗ ಜಾತ್ರೆನ ಅಂಚನೆ ದೇವರನ ಪೂರ ತೂಕ ರಥ ವೈಪುನ ಪೂರ ತೂಕ ಅಂಚನೆ ಅಲ್ತ ಉತ್ಸವದ ಗಮ್ಮತ್ ಪೂರ ತೂಕ ಬಾಕ ಏರ್ ಮಾತ ಸಿಕ್ಕಿಯರ್ ತೂಕ ಫ್ರೆಂಡ್ ನಾವು ಸಿಕ್ಕುವೆ ಅಂತಾರೆ ಏರ್ ಮಾತ ಸಿಕ್ಕಿಯರ್ ತೂಕ ಇಷ್ಟೇನ ಮಾಡಿ ಪೆರ್ಡೂರು ಬತ್ತ ತೋಲಿನಿಗಲಿ ಅಂಗಡಿ ಪೂರ ಓದು ಜನ ಇತ್ತೆ ಹತ್ತಿಜೇರು ನಾನು ಅಂತ ನಾವು ಬೇಗ ಬತ್ತಂತೆ ಮಲ್ಲೇಜಿ ನಮ್ಮ ತಿರುಗಿದವನ ಪೂರ ಸರಿ ಹಾಪುಂಡು ತೋಲಿ ನಾ ಪೆರ್ಡೂರು ಬೋದೆತ್ತೆ ತೋಲಿ ನಾವೈತೆ ದೇವಸ್ಥಾನ ಉಲೈಪೋದು ಪಕ್ಕ ಬಾಕಿಯರ್ ಪೂರ ತಿರುಗುವ ಉಂಡು ಪೂರ ಹಣ್ಣುಕಾಯಿ ಮಲ್ತೊಂಡ್ಲೇರು ರಥಕ್ಕೆ ನಾನು ಲೇಟ್ ಉಂಡು ರಥ ಪಿರಾಡ್ರಿ ಅಂಚ ತೋಲ್ನಿಗಲಿ ಹಣ್ಣುಕಾಯಿ ಅವನುಂಡು ರಥದ ಪೂರ ನಮ್ಮ ನಾನು ಹಂಚಿಪೋಯಿ ಬಾಕಿಯಾರ್ದು ಹಂಚಿಪೋಯಿ ಈನ ಪೂರ ಬೋದನ್ ತೂಕ ಹಂಚಿಪೋಯಿ ತೋಲ್ನಿಗಾಲಿ ನಮ್ಮ ಬೋಂದುಲ್ಲ ಜನ ತೋಲ್ನಿಗಾಲಿ ಎಷ್ಟು ಜನ ಹತ್ತೀರಿ ಐಸ್ ಕ್ರೀಮ್ ಬೋಳಗೆ ಅಂಡಲ್ಲೇ ನಾವು ಬಕ್ಕ ತಿನ್ಪ ಇಟ್ಟು ಬೇಗ ತಿನ್ಪೂಜ ರಥ ಬೇಸೂರು ಬಕ್ಕ ತಿನ್ಕತ್ತ ಐಸ್ ಕ್ರೀಮು ಓ ತಿನ್ಕ ಕೋನ್ ತಿನ್ಕನ ಗಡ್ಬ ತಿನ್ಕ ಓ ತಿನ್ಕ ಓಲ ಹೋಗಿ ಹೋಯ್ ನಾವೆತ್ತೆ ಇತ್ತೆ ಪಕ್ಕ ರಥ ಉತ್ಸವ ರಥ ಒಯ್ಪುಗ ನೆಂಚ ತೂಕ ರಥ ಒಯ್ಪರ ಸಿಕ್ಕೋಡೆ ಅಲ್ಲ ಬಲ್ಲು ಅಲ್ಲಿ ಜನ ಒಟ್ಟ ಹಾಪಿರೋದಾಗನಿ ನವಾಗ ಅಡಿಗೆ ಬರಲ್ಲ ಹೋಯ್ ಹೋಯ್ ಒಡೆ ಮುಟ್ಟ ಒಂದು ಅಡೆ ಮುಟ್ಟ ಹೋಯ್ ಲಾಸ್ಟ್ ಮುಟ್ಟ ಬೋದ್ ಬರ್ತಾ ಸ್ಟಾಲ್ದ ಏಟುಂಡು ಬಂದು ಲಾಸ್ಟ್ ಮುಟ್ಟ ಬೋದಿತ್ತೆ ರಿವರ್ಸ್ ಪೋಂಡುಲ್ಲ ಕೂಡ ವಾಪಸ್ ಇತ್ತೆ ನಮ್ಮ ಜಾಯಿಂಟ್ ವೀಲ್ ತಡೆ ಪೋಯಿ ಜಾಯಿಂಟ್ ವೀಲಲ್ಲಿ ತೂಕ ಪೂರ ಲೆತ್ತೊಂದಿಲ್ಲೇರು ಐವಾಗೆ ಜ್ಯೂಸುಗಾನ್ ತೂಕ ಪೋಯಿ ನಮ್ಮ ಜಾಯಿಂಟ್ ವೀಲ್ದಲ್ಲಿ ತೂಕ ಪೋಯಿ ಅದೇ ಈನೇ ಯಾರಿಗುಂಟು ಯಾರಿಗಿಲ್ಲಾಗೆ ಇನ್ನು ಫಾನಿಲ್ಲ ಜ್ಯೂಸು ಯಾರಿಗುಂಟು ಯಾರಿಗಿಲ್ಲಾಗೆ ನಮೆತ್ತೆ ಉಲೇ ಬತ್ತ ಜಾಯಿಂಟ್ ವೀಲ್ ತಡೆ ಬತ್ತ ಪೂರ ತೋಲ್ನಿಗಲಿ ಪೂರ ಗೇಮ್ದ ಕೆಲವು ದಿತ್ತೇರು ತೋಲಿ ಪೂರ ಇಟ್ಲ ಕುಲ್ದೇರು ರೆಡಿ ಆಯ್ತು ಜೋಲ ಡ್ರ್ಯಾಗನ್ ಪೂರ ರೆಡಿ ಆಯ್ತು ಪೂರ ಜನ ಕುಲ್ದೇರು ನಾನು ಒಂಟೆ ಬರ್ತಾ ಪಿಡಾಡು ನಂದು ಟೈಮಿಂಗ್ ಉಂಡು ನಾನು ಟ್ರೈನ್ ಲಾಕ ತೂಲೆ ಜಾಯಿಂಟ್ ವೀಲ್ ತೋಲಿ ಕುಲ್ಗಾನ ಸೂರಜ್ ಕುಲ್ಗಾನ ಆಯ್ ಪೋಡಿಗೆ ಅಪ್ಪನಿಗೆ ಸೂರಜ್ ಕುಲ್ಲರು ಇಜಿನ ಕುಲ್ದೋಲಿ ಮಂಜಿ ಗಮ್ಮತ್ತ ತೋಲಿ ಎಟ್ಟು ಮಿಟ್ಟು ಪೋನುಂಡು ಬಾನಾಗ ಪೋಪುನಂಡು ನವನ ಜೋಕಾಲಿ ಇಂಗ್ಲೀಷ್ ಡಿ ನಾನು ಗೊತ್ತಿಲ್ಲ ತೂಲೆ ಅಲ್ಲಿ ಡ್ರ್ಯಾಗನ್ ಪೋನುಂಡು
ಎಂಚಿಡ ಕಿನ್ನೆ ಜೋಕನ ಒಂದು ಅವನುಂಡು ಎಂಚಿಡ ಒಂತದುಂಡು ನಾನು ಒಂತೆ ಬರ್ತಾ ಈಗ ಸ್ಟಾರ್ಟ್ ಅವು ಈಗ ತೋಂದುಲ್ಲಾರು ಒಂದು ತೊಲಿ ಒಡೆಯ ಫೋನ್ ಉಂಡು ಆಯ್ತಾ ಅಲ್ಲೇ ಬಾನಾಗ ಹೋಗ್ಕೊಂಡು ಅಂದು ರಾತ್ರಿ ಹೋಗ್ಬಿಡು. ಫ್ರೆಂಡ್ ಬೋದೆ ಧನುಷ್ ಬಂದು ಒಮ್ಮೆ ಊರಿಗೆ ಬೋದಿ ನೀನು ಲೇದೆ ಬಲೆ ಜಾತ್ರೆ ಬಲ ಐಸ್ ಕ್ರೀಮ್ ಗೆತ್ಕೋರ್ಪೆ ಬಂತಿ ಈಗ ಎತ್ಕೋರೋಡ ಇಂಕ್ ಯಾ ಬೋದಿ ನೀನು ಐಸ್ ಕ್ರೀಮ್ ಎತ್ಕೋರು ಮಲ್ಲ ಐಸ್ ಕ್ರೀಮ್ ನೋಡು ಕಿಂಜ ಪುರ ಹಾಗೆ ನಾಚಿಗೆ ಅವರುಂಡು ಏಂ ಬೋಡ ನಿಗಲೆ ಮಿರಿಂಡ ಬೋಡ ಸ್ಪ್ರೈಟ್ ಬೋಡ ಫಾಂಟಾ ಬೋಡ ಓ ಬೋಡ ಒಂಜೊಂಜೆ ಬರಲಿ ಹೆಚ್ಚು ಬರೋಜಿ ಅಲ್ಲಿನ ಗೇಮ್ ಟೂ ಅಲ್ಲಿ ನಿಗಲಿ ಈನ ಮಲ್ಲ ಐಟಮ್ ಏನು ಉಂಡಿಯಾ टीवी ఉన్నాను लॉट रखोड़ गया बॉल सुलावते गेट दक बंद सही दक्वानी लॉटे दक्किया पूर्ण तूक ज्यूस सिक्कुंडु नमेत्ते बॉल दक्करतिया पंटद अವು ಆಪುಜಿ ಬಾರಿ ದೂರದಿತ್ತೀರ ಮಾರೆ ರಡ್ ಎಷ್ಟು ಚಾನ್ಸ್ ಒಂಜಿ ಚಾನ್ಸ್ಗೆ ರಡ್ ಅವು ಇನ್ನ ಒಂದು ಏನ ಮಾರು ಒಂದು ಬೆಂಕಿ ಬೆಟ್ಟನ ಬಾಕ್ಸ್ ಚಿತ್ತೂರು ರೋಡ್ಗೆ ಅವ ಒಂದು ರಡ್ ಚಾನ್ಸ್ಗೆ ರಡ್ ಬಾಕ್ಸ್ ರೋಡ್ಗೆ ಅಂಚವು ಏನು ನಮ್ಮ ಮುಟ್ಟರೆ ಪೋಜೆ ಪಕ್ಕಡೆ ಮುಟ್ಟುದು ದುಡ್ಡು ಹಾಲು ಜ್ಯೂಸ್ ಸಿಕ್ಕಣ ಮಲ್ಲೆಜ್ಜಿ ಬರ್ತೋಲಿ ದಾಲ ಒಂದಿಜ್ಜಿ ಬಗ ತೂಕ ಬ್ಯಾಟ ಗೇಮ್ ಗೊಬ್ಬರ ತೂಕ ಆಪನ ಗೇಮ್ ಗೊಬ್ಬಗ ಪಕ್ಕಡೆ ವೇಸ್ಟ್ ಆಫ್ನ ಗೇಮ್ ಕೊಡ್ತಿ ನಮ್ಮ ಏನೋ ಜಾಯಿಂಟ್ ವೀಲ್ದಲ್ಲ ಇಟ್ಟು ನಮ್ಮ ಪಿರಬ ಒಂದಿಲ್ಲ ವಾಪಸ್ ಈಗ ಅಲ್ಲಿ ಜನನೇ ಜನ ಮಾರೆ ಏರಣ್ಣ ಗುರ್ತ ಇತ್ತು ಕಮೆಂಟ್ ಮಲ್ಪುಲಿ ಆ ವೀಡಿಯೋ ಏರಣ್ಣನಿಗೆಲ್ಲ ಗುರ್ತಾಗಲಿ ಮತ್ತಡ ಸೂರಜ್ ಗೊಂಬೆ ಬೋಡ ಗೊಂಬೆ ಗೊಬ್ಬರಿ ಸೂರಜ್ಗೆ ಈನ ಎಂಡಲ್ಲ ಬೊರ್ಚಿಗೆ ಸೂರಜಿಂದ ಬೋಡ ಜಿಲೇಬಿ ಉಂಟು ಜಿಲೇಬಿ सूरज के जिलेबी गित्कोर सूरज जिलेबी गित्कोर बुजी बारी बंगा ಲೈವ್ಲ ಅವನುಂಡು ತೋಲಿನಿಗಲಿ ಲೈವ್ಲ ಉಂಡು ನವನ ಪೆರಡು ಜಾತ್ರೆದ ಪೂರ ಲೈವ್
ಕ್ಲಿಯರ್ ಇನ್ನು ಬೊಟ್ಟೊಂದಿತ್ತೆ ಇನ್ನು ಕ್ಲಾಸ್ ಇತ್ತೆ ಮನ್ವಿಟ್ ಬಂದು ಆ್ಯಂಡ್ ಝೂಮಲ್ಲಿ ನಿನಗೆ ತೂವಲ್ಲಿ ಮನ್ವಿಟ್ ಬಂದು ನಲ್ತೊಂದಿತ್ತೆ ಒಂದು ಏನೇ చాలా బస్ ಒಂದು ನಲ್ತೊಂದಿತ್ತೆ ಮನ್ವಿಟ್ ಬಂದು ಇನ್ನು ಕ್ಲಾಸ್ ಭಾರಿ ಸೊಂಟೆ ತಿರ್ಗಾದೆ ನನ್ನ ಒಂಟೆ ಬರ್ತಾ ಅಥವಾ ವೈಫೈ ಸ್ಟಾರ್ಟ್ ಅವು ಅವನು ಬರ್ತೇನೆ ಟೈಮ್ಲ ನನ್ನ ತೂಕ
ನಾವೆತ್ತ ಗೋಬಿ ಅಂಗಡಿ ಬೋದ ರಥೋತ್ಸವ ಬರ ಹೋಯ್ತಾ ಉಂಟು ರಥ ಹಂಚಿಬೋದು ಅಂಚ ಬಡ ಬಂದು ಗೋಬಿ ಅಂಗಡಿ ಬೋದ ಗೋಬಿ ಅಂಗಡಿ ದುಲ್ಲ ಇನ್ನು ಸೂರಾಜಿಲ್ಲಿ ತೆಲುಗುಜಿ ತಂದೇರು ತೂಕ ಗೋಬಿ ತಿಂದು